ನಮಸ್ಕಾರ ಮಾತೆರೆಗ್ಲ ಇನಿ ಒಂಜಿ ಎಲ್ಲೆ ವಿಷಯ ಪಂಡ ಮೂವಿದ ತುಳು ಮೂವಿದ ಬಗ್ಗೆ ದುಂಬುಡ್ದು ಇನಿ ಮುಟ್ಟದ ಒಂಜಿ ಎಲ್ಲೆ ವಿವರಣೆ ಪಂಡ ಮೂವಿದ ಬಗ್ಗೆ ಒಂದು ಆಯ್ನ ಎಂಚಿನ ಆಯ್ತಾ ಬೆಳವಣಿಗೆ ಬಕ ಬೆಳವಣಿಗೆಲ ಕೆಳವಣಿಗೆಲ ಮಿತ್ತು ಬತ್ತನಾಡು ತಿರ್ತು ಬತ್ತನಾಡು ಕೆಲವು ಅಂಶಲು ಎನ್ನ ಪ್ರಕಾರ ಯಾನೊಂಜಿ ಪನೊಡುಂದುಲ್ಲೆ ಅಂಜಾಂಡ ಐಕು ದುಂಬು ಈ ವಿಡಿಯೋ ನಿಕ್ಲಿ ಫಸ್ಟ್ ತುಪ್ಪುನಾಡ ತಪ್ಪಂದು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ದಾಯಪಂಡ ತುಳು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಪೆ ಬಂದು ನಿಕ್ಲೆ ಇಂಟ್ರೆಸ್ಟ್ ಇತ್ತಿನ ಮಾತ್ರ ತಿರ್ತು ಸಬ್ಸ್ಕ್ರೈಬ್ ಬಟನ್ ಉಂಡು ಐನ ಒತ್ತುದು ಸಪೋರ್ಟ್ ಮಾಡ್ಪೆ ಬಂದು ಕೇನೊಂದು ಅಂಜಾಂಡ ತುಳುತ್ತ ಮೂವಿದ ಬಗ್ಗೆ ಕೆಲವೊಂದು ಬೆಳವಣಿಗೆದ ಬಗ್ಗೆ ವಿಷಯ ಈ ವಿಡಿಯೋ ತೆರೆಯೊಂದು ಬರ್ಕ ಮೂವಿದ ಬಗ್ಗೆ ಇತಿಹಾಸ ಅಂತೂನಾಗ ಎನ್ನ ತಂಗಡಿ ಹಿಡಿದು ಸ್ಟಾರ್ಟ್ ಆಯ್ನ ಮೂವಿ ಇತ್ತೆ ಮುರಣಿ ನನ್ನ ಎಲಂಜಿ ಬರ್ಪನ ಪೆಪ್ಪೆರೆ ಉಂಡು ಮೂವಿ ಹಿಡಿದು ಅಡೆಮುಟ್ಟದ ಒಂಜಿ ಕೆಲವೊಂದು ವಿಷಯ ನಮ್ಮ ತೂನಾಗ ದುಂಬುದ ಮೂವಿಲೆಡು ಸ್ಟೋರಿ ಜಾಸ್ತಿ ಇತ್ತೇನೆ ಪಂಡ ಕತೆ ಒಂಜಿ ಸಂಸ್ಕೃತಿ ತುಳು ಸಂಸ್ಕೃತಿಯ ಕತೆ ತುಳು ಜನಪರ ಅಂಚಿತ್ತಿನ ವಿಷಯದ ಕತೆ ಜನಪದ ಕತೆ ತುಳು ಜನಕ್ಲನ ಕತೆ ಪಂಡ ಅಂಚಿತ್ತಿನ ಒಂಜಿ ಕೆಲವೊಂಜಿ ಮಲ್ಲ ಲಾಂಗ್ ಮಲ್ಲ ಕತೆಲು ಐಟು ಇತ್ತುಂಡು ಆ ಮೂವಿಲೆಡು ಮಾತ ಅವು ಮತ ಬಂಗಾರ ಪಟ್ಲೆ ಮತ್ತು ಬಾರಿ ಇಟ್ಟ ಐನಂಚಿನ ಮೂವಿ ಅವು ಮತ ಒಂಜಿ ಕತೆತ್ತ ಮೂವಿ ಅಂಡ ಇಂಚೆಪ್ಪ ಬರೋದು ಬಂದಾಗ ಈ ಕತೆತ್ತ ಮೂವಿಗಳು ಡಿಮ್ಯಾಂಡ್ ಕಮ್ಮಿ ಆಗಿ ಗೊತ್ತೇನೆ ದಾದ ಗೊತ್ತಿಜ್ಜಿ ಜನಕಲ್ನ ಮಿಸ್ಟೇಕ ಅದು ಕತೆತ್ತ ಮಿಸ್ಟೇಕ ಗೊತ್ತಾಪುಜಿ ಅಂತೂ ಈ ಸ್ಟೋರಿ ಮೂವಿಲೆಗೆ ಮತ್ತು ಡಿಮ್ಯಾಂಡ್ ಐತೆ ಪ್ಯಾರಾಗ್ರಾಫ್ ತಿರ್ತು ಬರೋದು ಬೈದಿನಿ ಮರಣಿ ಪತ್ತೀಸ್ ಗ್ಯಾಂಗ್ ಮತ್ತು ಬೈದಿನಿ ಬಕ್ಕ ನಮ್ಮ ಇಂಚಿನ ಒಂದು ಚಾಲಿಪೋಲಿಗೆ ತೂಂಡ ನಮ್ಮ ಈ ಪತ್ತನಾಜೆ ಅವು ಮತ ಮಸ್ತ್ ತಿರ್ತುಂಡು ಚಾಲಿಪೊಲಿಲು ಇತ್ತೆ ಮಿತ್ತುಂಡು ಮೈನುಂಡು ಅಪನ ಈ ಚಾಲಿಪೊಲಿಲು ಬೊಕ್ಕ ಒರಿಡ್ದಾರೆ ಅಸಲು ಅವು ಪೂರ ಮಿತ್ತು ಬರ್ರೆ ಕಾರಣದಾದ ಬಂಡ ತೂನಾಗ ಒಂಜಿ ವಿಷಯ ಮೈನ ತಿಕ್ಕೊಂಡು ಎಂಚಿನ ಬಂಡ ಐಟು ಚಾಲಿಪೊಲಿಡು ಕಾಮಿಡಿ ಉಂಡು ಈ ಪತ್ತನಾಜೆ ಬೊಕ್ಕ ಅವು ಮತ್ತು ಕೆಲವು ಮೂವಿಲುಂಡು ಐಟು ಮತ ಈ ಬದಿ ಮೊಳ್ಳ ಒಂಜಿ ಪುದರ್ದ ಮೂವಿ ಆಕೆ ಅವಾರ್ಡ್ ಪೂರ ತಿಕ್ಕುದಂಡು ಬಟ್ ಐಟು ಕಾಮಿಡಿ ಕಮ್ಮಿ ಸ್ಟೋರಿ ಎಡ್ಡೆ ಸ್ಟೋರಿ ನಮ್ಮ ಸಂಸ್ಕೃತಿಯ ವಿಷಯದ ಸ್ಟೋರಿ ಮಾತೆರೆಗೆ ಮಿಚ್ಚಿನಂಚಿನ ಸ್ಟೋರಿ ಅಂಡ್ ಅವು ಆತಿಚ್ಚಿ ಕಮ್ಮಿ ಆಗಿ ಇಟ್ಟು ದಾದ ಬಂಡ ಐಟು ಕಾಮಿಡಿ ಕಮ್ಮಿ ಚಾಲಿಪೋಲಿಲು ತೋನಾಗ ಐಕ್ ಕಾಮಿಡಿ ಐಟು ಜಾಸ್ತಿ ಉಂಡು ಅಂಚಾಯಿನ ಇಡೀ ದಾಖಲೆ ನಾವು ಮುರಿಂಡು ಈ ಚಾಲಿಪೋಲಿಲು ಮೂವಿ ಮೂವಿ ದಾಖಲೆನ ಮುರಿದುಂಡು ವಿತ್ತಲ ವಿಷಯ ದಾದ ಬಂಡ ನಮ್ಮ ಈ ತುಳುವಿನ ಮಂಡ ಒಂಚೂರು ಒಂದು ಆತಂಡಿತ್ತೆ ಪಂಡ ಕಾಮಿಡಿನ ಮಾತ್ರ ಜಾಸ್ತಿ ಇಷ್ಟ ಮಾಡ್ತಾರೆ ಜನಕ್ಕೆ ಸ್ಟೋರಿ ಪಿಕ್ಚರ್ದ ಗತಿ ಕಮ್ಮಿ ಅಂದು ಬರ್ತೇನೆ ಸ್ಟೋರಿ ಪಿಕ್ಚರ್ ಮಲ್ತನಕ್ಲಿನ ಒಂಚೂರು ಡಿಮ್ಯಾಂಡ್ ಕಮ್ಮಿ ಅಂದು ಬೈದೇನೆ ಖಾಲಿ ಕಾಮಿಡಿ ಇತ್ತಿನಾಡ ಐದು ಜನಕ್ಕೆ ತೂಪೇರು ಒಳ್ಳು ಥಿಯೇಟ್ರ್ ನೆಲಿಕೆ ಜನ ಆಪೇರು ಖಾಲಿ ಕಾಮಿಡಿ ಮೂವಿ ಅಂಡ ಈ ಸ್ಟೋರಿ ಮೂವಿ ಅಂಡ ಅವು ಬಡ್ಚಿ ಮಾರ ಅವು ಸ್ಟೋರಿ ಅವು ಎಡ್ಡೆಜ್ಜ ಕತೆ ಏರಿಗೆ ಅವಕ್ಕೆ ಏನು ಎಡ್ಡೆ ರಗಲ ಅಂಚಾಪು ದಾದ ಗೊತ್ತಿಜ್ಜಿ ಈ ಅಪಂಡ ಸ್ಟೋರಿ ಮೂವಿ ಮಂತನಕ್ಲನ ನಮ್ಮ ಸಂಸ್ಕೃತಿದನೇ ಕತೆ ಬೇತೆ ಕತೆ ಅತ್ತು ಈ ಇಂಗ್ಲೀಷ್ ಮೂವಿ ಪುರಾಂಡ ಹೊರರ್ ಸ್ಟೋರಿ ಭೂತದ ಸ್ಟೋರಿ ಮತ್ತು ಒಪ್ಪುಂಡು ಅವು ಮತ್ತು ಭಾರಿ ಡಿಮ್ಯಾಂಡ್ ಆಪುಂಡು ಅವಳ ಈ ಕಾಮಿಡಿ ಅಂಚಿತ್ತಿನ ಮತ್ತು ಆತ ಡಿಮ್ಯಾಂಡ್ ಆಪು ಹೊರರ್ ಸ್ಟೋರಿಗೆ ಈ ಕಾಂಜೂರಿಂಗ್ 2 ಬಣ್ಣಗ ಏನು ಥಿಯೇಟರ್ ಬೇರೆ ಆ ಟೈಮಡು ಐಗೆ ಒಂಜಿ ವರ 2,000 ಜನ ಬರ್ಪೇರು ಥಿಯೇಟರ್ ಜಾಗ ಇಜ್ಜಿ ಕೂಡ 2,000 ಜನ ಅಂಚೆ ಬರ್ಪೇರು ಆತ ಡಿಮ್ಯಾಂಡ್ ಮಂತದ್ದು ಜನಕ್ಕೆ ಬರ್ಪೇರು ಆ ಹೊರರ್ ಮೂವಿ ಇಂಗ್ಲೀಷ್ ಅಂಡ್ ಅಂಚನೆ ಬೇತ ಮತ್ತು ಹಿಂದಿ ಮತ್ತು ತನಕ ಡ್ಯಾನ್ಸ್ ಮತ್ತು ಅಂಚೆ ಮತ್ತು ಬರ್ಪುಂಡು ತುಳು ಮೂವಿ ತೂನಾಗ ದುಂಬು ಸ್ಟೋರಿ ಮೂವಿನ ತೂ ಅಂತೇರು ಇತ್ತ ಸ್ಟೋರಿ ಮೂವಿನ ತೂಪನಾಗ ಕಮ್ಮಿ ಆತೇರು ಕಾಮಿಡಿ ಮೂವಿನ ಮಾತ್ರ ಜಾಸ್ತಿ ತೂಪೇರು ದಾದ ಗೊತ್ತಿಜ್ಜಿ ಅಂತೂ ಎನ್ನ ಅಭಿಪ್ರಾಯ ಯಾನ್ಲ ಅಂಚನೆ ಥಿಂಕ್ ಮಾಡ್ಕೊಂಡ ಯಾನು ಸ್ಟೋರಿ ಮೂವಿನ ಜಾಸ್ತಿ ತೂಪು ಕಾಮಿಡಿ ಮೂವಿನ ಅಂಚ ಅದು ಇಷ್ಟ ಆಪುಜಿ ಅಂತೂ ಕಾಮಿಡಿ ಮೂವಿನ ಮಾತ್ರ ಎತ್ತು ನಮ್ಮ ಕತೆತ್ತ ಮೂವಿನ ತೂಕ ಕತೆತ್ತ ಮೂವಿ ಬತ್ತನಾಡ ನಮ್ಮ ಸಂಸ್ಕೃತಿನೇ ಕತೆ ಅವು ಬೇತೆ ಬೊರ್ಚನ್ನ ಕತೆ ಎತ್ತು ಅವು ಸರ್ಟಿಫಿಕೇಟ್ ಕತೆ ಎತ್ತು ನಮ್ಮನೆ ಸಂಸ್ಕೃತಿದ ಕತೆ ಜನ ಸಂಸ್ಕೃತಿನ ನಮ್ಮ ಬುಡ್ದು ಖಾಲಿ ಕಾಮಿಡಿಯಿಂದ ಬೆರಿಯ ಬೊಯ್ಲ ಕಾಪುಂಡು ನಮ್ಮ ಒಂಚೂರು ಈ ಪ್ರಯತ್ನ ಮನ್ಪೊಡು ಕತೆ ಮೂವಿ ಬಂದಾಗ ಐನ್ಲ ತೂಕ ಐಕಲ ಸಪೋರ್ಟ್ ಮಾಡ್ಬೇಕು ಅವಳ ತುಳುತ್ತಾನೆ ಕತೆ ನಮ್ಮನೆ ಕತೆ ಸಂಸ್ಕೃತಿದ ಕತೆ ನಮ್ಮ ಜನಕಲ್ನ ಕತೆ ಜನಕ್ಕೆ ಅವೇನು ಬಿಡ್ದು ಬೇತ ಮಾತ ಮೂವಿ ಇಂತುದು ಅವು ಕತೆ ಬಣ್ಣ ಕತೆ ಬೊರ್ಚ ಅಂಚಾಪನತ್ತು ಉದಾಸೀನ ನೋಡ್ಚಿ ಕತೆತ್ತ ಮೂವಿನ ತೂಕ ಕೆಲವೊಂದು ಬಾರಿ ಎಡ್ಡೆ ಕತೆ ಒಪ್ಪುಂಡು ಸ್ಟೋರಿ ಬಂಡ್ಲವು ನಮ್ಮನೆ ಸ್ಟೋರಿ ನಮ್ಮ ಸಂಸ್ಕೃತಿಯ ಸ್ಟೋರಿ ನಮ್ಮ ದೈವಾರಾಧನೆದ ಮತ ಸ್ಟೋರಿ ಇಪ್ಪುಂಡು ಯಕ್ಷಗಾನದ ಸ್ಟೋರಿ ಅಂಚಿನ ಮತ ಐನ ಮತ ನಮ್ಮ ತೂವೋಡು ಐನ ನಮ್ಮ ಐಕ್ಕಲ ಸಪೋರ್ಟ್ ಮಾಡ್ಕೊಡು ಕಾಮಿಡಿ ಮೂವಿ ತೂವರ್ಚಿನ ಬಂದು ಕಾಮಿಡಿ ಮೂವಿಗೆ ಸಪೋರ್ಟ್ ಮಾಡ್ಕೊಡು ಅದೇ ಸಪೋರ್ಟು ಈ ಸ್ಟೋರಿ ಮೂವಿ ಕತೆತ್ತ ನಮ್ಮ ಸಂಸ್ಕೃತಿದ ಕತೆತ್ತ ಮೂವಿಗಳ ಸಪೋರ್ಟ್ ಮಾಡ್ತಾನೆ ಎಡ್ಡೆ ಬಂದು ಎನ್ನ ಅಭಿಪ್ರಾಯ ನಿಕ್ಲಿಗೆ ಎಂಚಾಂಡು ನಿಕ್ಲು ಆ ಮೂವಿನ ತೂಪುನು ಕಾಮಿಡಿ ಮೂವಿ ಜಾಸ್ತಿ ತೂಪುನ ಸ್ಟೋರಿ ಮೂವಿ ಜಾಸ್ತಿ ತೂಪುನ
ನಮ್ಮ ಸಂಸ್ಕೃತಿ ಪನ್ನಗ ನಮಕ್ ಒಂಥರ ಆಪನ ಬೊಡ್ಚ ಅಂಚಾಪನ ಬಲ್ಲಿ ಎಂಚಾಪನ ಬಂದು ನಿಗಲ್ತಿರ್ತು ಕಮೆಂಟ್ ಮಲ್ಪಲಿ ಅಂಚನೆ ಈ ವಿಡಿಯೋನ ಮಾತೇರೆಗ್ಲ ಶೇರ್ ಮಾಡಲ್ಲ ಮಾತಿರ್ಲ ಸ್ಟೋರಿ ಮೂವಿನ್ಲ ದಕ್ಕಣ ಬುಡ್ಚಿ ಸ್ಟೋರಿ ಮೂವಿನ್ಲ ತೂಪ್ಲ ಕಾವಲು ಮಾತಿರ್ಲ ನಮ್ಮನೆ ಕತೆ ಅನಗ ನಮ್ಮನೆ ಸಂಸ್ಕೃತಿದ ಕತೆ ಅನಗ ನಮ್ಮ ಸಂಸ್ಕೃತಿದ ಮೂಯಿಡ್ತುದಾಲ ನಮ್ಮ ಸಂಸ್ಕೃತಿ ಬಗ್ಗೆ ಒಂಚು ಚೂರು ಹೆಮ್ಮೆ ಮನ್ಪುಗ ಪಣದು ಈ ವಿಡಿಯೋ ನಂತವೆ ಮಾತೇರೆಗ್ಲ ಸೊಲ್ಮೇಲು ಜೈ ತುಳುನಾಡು.